ಮಾತರಿಗ್ಲ ಸೊಲ್ಮೆಲು ಯಾನ ನಿಕ್ಲೆನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ಇನಿ ಯಾನ ನಿಕ್ಲೆಗ್ ಭೇಟಿ ಮಲ್ಪರಿಗುಲ್ಲೆ ಕರಕುಶಲತೆಡ್ ಪುದರನ್ನು ಪಡೆಯಿನಂಚಿತ್ತಿನ ವಿಠಲ್ ಸಾಲಿಯನ್ ಪಂಡ ವಿಠಲ್ ಮಾಸ್ಟರ್ ಮೊಕಲ್ನ ಇಲ್ಲದವಲೆಗ್ ಪೋನಗನೆ ಸಿಮೆಂಟ್ ಡಾವಡ್ ಮಣ್ಣು ಡಾವಡ್ ಮಲ್ದಿನ ಮೊಸಳೆ ಆಮೆ ಮೀನು ಅಡ್ಬಕ್ಕ ಪೆಂಗ್ವಿನ್ ತುಲೆ ಬಾರಿ ಶೋಕುದ ಪೆಂಗ್ವಿನ್ ಮಲ್ತಿದ್ದೇರು ಅವು ಪೇಂಟ್ ಪುರ ಪೋದಿತ್ತನ್ಗೆ ಕೂಡ ಪೇಂಟ್ ಮಲ್ತೇರು ಬಾರಿ ಶೋಕುಂಡು ಅಂಚೆನೆ ಉಗ್ಗೆಲ್ ತಗೊಂದುಲ್ಲಾರು ಈ ಉಗ್ಗೆಲನ್ಲ ಮೇರೆ ಮಲ್ತಿದ್ದೀನಿ ಅಡ್ಬಕ್ಕ ಉಗ್ಗೆಲಿಡು ಕೊಕ್ಕರೆ ಉಂಡು ತುಲೆ ಉಗ್ಗೆಲ್ದ ಬರಿಟ್ ಒಂಜಿ ನಾಯಿ ಉಂಡು ಇಲ್ಲದ ಉಲೈ ಪೋನಗ ಸಿಟೌಟ್ ಉಡ್ಲ ಒಂಜಿ ರಡ್ಡ್ ನಾಯಿನ ಮಲ್ತಿದ್ದೇರು ಅವು ನಮ್ಮ ಹೊರನೆ ತೂವನಗ ಏನ್ ನೋಡು ನಿಜ ನಾಯಿ ಅದಾನೆ ಅಂದು ಯಾನು ಒಂಜಾತ್ ಸೆಲ್ಫಿ ಪುರಗೆತ್ತೆ ಅಡ್ಬಕ ನಿಗಲ್ ತೂವೊಂದುಲ್ಲರು ಒಂದು ಪೂತ ಚಟ್ಟಿನ ಪೂರ ಆನ್ಲೈನ್ ಕನ್ಪದೀನಿ ಅಂಡ್ ಐಟು ಉಪ್ಪುನ ಚಿತ್ತಿನ ಪೂನು ಆರೆ ಮಲ್ತದೀನಿ ಇಲ್ಲ ಇಡ್ಕುದೊಂದು ಅಡ್ಬಕ ಇಲ್ಲದ ಉಲೈ ಪೋನಾಗ ನಮಕ್ ದ್ವಾರ ಬಾಗಿಲ್ದ ಅದನ್ನ ಮನ್ಪ ಐಟಲ್ ಒಂದು ಜಾತ್ ಡೆಕೋರೇಷನ್ ಮಲ್ದೇರು ಒಂದು ದೇವರನ ಕೋಣೆಗ್ಲತ್ತಲೆ ಬಾರಿ ಶೋಕುದ ಒಂಜಿ ಡೆಕೋರೇಷನ್ ಮಲ್ತೇರು ಅಡ್ಬಕ ಒಂಜಾತ್ ಪೂತ ಚಟ್ಟಿ ಮಲ್ತಿತ್ತೇರು ಇಂಕ ಮಾತೈತ ಫೋಟೋಗೆ ಪೆರಾಜಿ ಅಂಡ್ ಒಂಜಿ ರಡ್ಡ್ ಪೂತ ಚಟ್ಟಿ ಪಸ ಒಂದು ಅಲ್ಪಲ ಒಂಜಿ ರಡ್ಡ್ ಪೋಸ್ ಕೊರಿಯೆ ಅಡ್ಬಕ ಉನ್ನೆ ನಿಗಲ್ ತೂವೊಲಿ ತಾರೆ ಇದ ನಮ್ಮ ಗಡಿ ಇದಾದ ಉಂಡ ಐಟು ಫ್ಲವರ್ ವಾಸ್ ಮಲ್ತಿದ್ದೇರು ಬಾರಿ ಶೋಕುಂಡು ತುಲೆ ಕೊಕ್ಕರೆ ಮಲ್ದೇರು ನವಿಲ್ ಮಲ್ದೇರು ಅಂಚನೆ ಒಂದೇತ ಫುಲ್ ವೀಡಿಯೋ ಯಾನಾರೇನು ಸಂದರ್ಶನ ಮಲ್ದಿನ ವೀಡಿಯೋಲುಂಡು ಅವು ಎನ್ನ ಚಾನಲ್ ಡ್ಯಾನ್ ಐನತ್ತು ಬೇಗೋಡೆ ಅಪ್ಲೋಡ್ ಮಲ್ಪೆರಿಗುಲ್ಲೆ ಸಪೋರ್ಟ್ ಮಲ್ಪುಲೆ.